ಯಾನೊಟ್ಟಿಗೆ ಇತ್ತು ಬರ್ತೀನಿ ಮಾತಾಡ ಅವಳು ఎంచండి ఎక్స్పీరియన్స్ పోదు సౌండ్ బాక్స్ ఉండా నే రంజిత గౌడ ఛానల్ సబ్స్క్రైబ్ మన్ప్లే మొక్కల మధ్య ಬರ್ಪುಂಡ ಐಕ್ ఆయన కొడుతు పోపారా ಎನ್ನ ಫ್ಯಾನ್ ಗ್ಯಾರು ಎಂಕ್ ಸೆಕೆ ಒಂದೊಂದು ಗಾಳಿ ಬಾಡ್ರೆ ಬರ್ತೀರು ಈಗ ಮಿತ್ತು ಓದ್ತಿರ್ತು ಬರ್ತಾರೆ ಎನ್ನ ಚಾನಲ್ ಗೊಂದು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ತುಂಬಂದೆ ಬರೊಂದುಲ್ಲ ತಾರೇನು ಚೆಕ್ ಅರಂಗ್ ಕೆರೊಡ್ತಿ ಮಾರೆ ಎದರ್ಪುಳೆ ಕಲ್ಲು ನೇ ಇರ್ನ ಫ್ಯಾನ್ಸ್ ನಕ್ಲು ಮಾತೇರೇನೆ ತೂಪೇರು ದಾಖಲೆಂದು ಹಾ ನಿಕ್ಲನೆ ನಿಕ್ಲನೆ ಚಾನಲ್ ಇಜ್ಜಿ ಓಡಿ ಹಲೋ ಗೈಸ್ ರಮ್ಮಿ ಸರ್ಕಲ್ ಸೀಮಿತ ಅವಧಿಗೆ ಅಮೇಜಿಂಗ್ ಆಫರ್ ಬೊಕ್ಕ ರಿವಾರ್ಡ್ ದೊಟ್ಟಿಗೆ ಪಿರಬೈದಂಡು ರಮ್ಮಿ ಸರ್ಕಲ್ ಮಸ್ತ್ ಸುರಕ್ಷಿತವಾದ ಬೊಕ್ಕ ನಿಕ್ಲ ಸ್ಕಿಲ್ ನು ತೂಪಾಯರ 100% ಕಾನೂನು ಗೇಮಿಂಗ್ ಅಪ್ಲಿಕೇಶನ್ ಆತಂಡು ನೆಟ್ ನಿಕ್ಲು ರಮ್ಮಿ ಗೊಬ್ಬುನ ಮೂಲಕ ಕ್ಯಾಶ್ ಗೆಂದೊಲಿ ರಮ್ಮಿ ಸರ್ಕಲ್ ಸುರಕ್ಷಿತ ಅಪ್ಲಿಕೇಶನ್ ಆತಂಡು ಮುಲ್ಪ 1 ಕೋಟಿರ್ದಿಲ್ಲ ಜಾಸ್ತಿ ಆಕ್ಟಿವ್ ಪ್ಲೇಯರ್ಸ್ ಉಲ್ಲೇರು ನಿಕ್ಲೆಗ್ ರಮ್ಮಿ ಗೊಬ್ಬರ ಗೊತ್ತಿಜ್ಜಿಂದ ನಿಕ್ಲು ಪ್ರಾಕ್ಟೀಸ್ ಗೇಮ್ ನು ಗೊಬ್ಬುದು ಐಬುಕ್ಕ ನಿಕ್ಲು ನಗದು ಗೊಬ್ಬುನ ಮೂಲಕ ನಿಕ್ಲು ಕ್ಯಾಶ್ ವಿನ್ ಆವಲಿ ರಮ್ಮಿ ಸರ್ಕಲ್ ನಿಕ್ಲೆಗ್ ಸೇಫೆಸ್ಟ್ ಫೆಸಿಲಿಟಿ ಇ-ಪೇ ಮೆಥಡ್ ದ ಮೂಲಕ ಡೆಪಾಸಿಟ್ ಅವೈಲೇಬಲ್ ಉಂಡು ಬೊಕ್ಕ ಪೇಟಿಎಂ ಫೋನ್ ಪೇ ಕ್ರೆಡಿಟ್ ಡೆಬಿಟ್ ಕಾರ್ಡ್ ದ ಮೂಲಕ ನಿಕ್ಲೆ ಏಪ ಬೋರ್ಡ್ ಅಂಡಲ ಡೆಪಾಸಿಟ್ ಮಲ್ಪೊಲಿ ಬೊಕ್ಕ ನಿಕ್ಲ ಫಸ್ಟ್ ಡೆಪಾಸಿಟ್ ತಮಿತ್ 2000 ಮುಟ ವೆಲ್ಕಮ್ ಬೋನಸ್ ತಿಕ್ಕೊಂಡು ರಮ್ಮಿ ಸರ್ಕಲ್ ರಮ್ಮಿ ಗೊಬ್ಬುನು ಮಸ್ತ್ ಈಸಿ ಇಂದು ನಮ್ಮ ಫೋನ್ ಸ್ಮೂತ್ ಆದ ಬಲಿಪುಂಡು ನಿಕ್ಲೆ ಇತ್ತೆ ತೂವೊಂದಿಪ್ಪೊಲಿ ನೆತ್ತ ಲಿಂಕ್ ಡಿಸ್ಕ್ರಿಪ್ಷನ್ ಡಿಪ್ಪುಂಡು ಅಲ್ಪ ಪೋದು ಡೌನ್ಲೋಡ್ ಮಲ್ತದ ರಿಜಿಸ್ಟರ್ ಅಂಡ ಫಸ್ಟ್ ಡೆಪಾಸಿಟ್ ತಮಿತ್ತು ನಿಕ್ಲು 2000 ವೆಲ್ಕಮ್ ಬೋನಸ್ ತೆತೊನೊಲಿ ರಮ್ಮಿ ಗೊಬ್ಬುದು ಕ್ಯಾಶ್ ವಿನ್ ಆಲೆ ಈ ಗೇಮ್ ಫೈನಾನ್ಷಿಯಲಿ ರಿಸ್ಕ್ ಒಳಪಟ್ಟದು ನಿಕ್ಲ ಸ್ವಂತ ಜವಾಬ್ದಾರಿ ಬೊಕ್ಕ ನಾಲೆಜ್ ದೊಟ್ಟಿಗೆ ಗೊಬ್ಬರು ಬಂದು ವಿನಂತಿ ಮಂತೊಂದುಲ್ಲೆ ಗೈಸ್ ಅರ್ಧ ಬರ್ತ್ಯಾ ಅರ್ಧ ಬರ್ತೀರೋ ಅರ್ಧ ಬಾಕಿಂಡು ತುಲೆ ಅರಂಜಿ ಎತ್ ಗೋಲ್ದುಲ್ಲೇರು ಕಪ್ಪೆ ಆಪುಜೇರು ದೊಂಬು ಕೊಂಡಲ್ಲ ವರ್ಮರೆಡ್ದು ಬೊಕ್ಕ ಮೀನು ಬೋಲ್ದಾಬಡ ಮೂರ್ತೊಂಡಿ ವರ್ಮರೆಡ್ದು 10 ಕಾಲು ಮುಟ ಮೀಡು ಸೋ ಕುಡ್ತೋಡು ಬ್ರೆಸ್ ಅಯ್ಯೋ ದೇವಾ ನೆನ್ನ ಕನ್ನಡ ಕರಿ ಒಂದು ರೈಸ್ ತುಳಿಗೆ 500 ರೂಪಾಯಿ ಕೊಡ್ತೆ ಗಾಯ್ಸ್ ವ್ಲಾಗ್ ದ ಕ್ಲೌಲೆ ಉಂತುದೇರು ಅಕ್ಲೆಗೆ ನಾನು ಅಪ್ಪುಜಿಗೆ ತಿರುಜಿಗೆ ಸಪುರಲ್ಲೇ ತಿಂದಿದೆ ಸಪುರ ಅಂಡೆಲ್ಲ ಗಟ್ಟಿಲ್ಲ ನಾಟಿಗಳಿದಕ್ಕ ಸತ್ಯ ಸತ್ಯ ಎಕಡೆ ಡೈಲಾಗ್ ಸಂಜೆ ಎಕಡೆ ಡೈಲಾಗ್ ಎಂಚಾರ ರಚ್ಚಿನಿಗೆ ಎಂದು ಎಕಡೆ ಬಾರಿಗೆ ಸಿಟ್ಟು ಬರ್ತೇವೆ ದಂಬೆ ಇಜ್ಜಿ ಇತ್ತು ಬಣ್ಣಗೆ ದಮ್ಮ ಉಂಟು ಏತ್ ಬರ್ತುಲಿ ಸಂಜಾನ ಕುರ್ಕುರೆಡಿ ಏತ್ ಬಂಜಿಂಜಂಡು ಪಟ್ಟದಿ ನೋಡಿ ಪಟ್ಟದಿ ನೋಡಿ ತುಲೆ ಜ್ಞಾನಲೇ ಬರ್ಪುಜೆ ತುಲೆ ಪೊನ್ನಲೆ ಕೈತನ ಬರ್ತಿ ಯಪ್ಪು ಅರೆ ಹೌದುಲೆ ಹೌದಾದಿ ಗುಂಡಿ ಗೊತ್ತಿಲ್ಲ ಗುಂಡಿ ತಿರ್ದು ಲಾಗಿ ನಾದ ಗೊತ್ತಿಲ್ಲ ಸೇಪುಂಡ ಇಚ್ಚಪ್ಪ ಗೈಸ್ ಕಂಪ್ಲೀಟ್ ಉಲ್ಟೋಲ್ಲ ಅತ್ತ ಗೈಸ್ ತುಲೆ ರೀಲ್ಸ್ ಮಾಡ್ಬೋಣ ಬಂಗ ತುಲೆ ಅದೇ ಇರ್ದಾದ ಒಂದ್ ಪರ ಐತ ಬಗ್ಗೆ ಅದೇ ಐತ ಬಗ್ಗೆ ಇರಾದ ಒಂದ್ ಪರ ರೈತ ಬಗ್ಗೆ बोलते भाई ना आर्डर
ಸ್ಟೇಟಸ್ ಮಾಡ್ತೀನಿ ತೂದಿವ ದಿನ ಗೈಸ್ ಫೈನಲಿ ಗಡೈಕಲ್ದ ಮಿತ್ತು ಬೈದ ಮಸ್ತ್ ದೊಮ್ಮುಂಡು ಮುಳು ಇಲ್ಲಿ ಪಿರಾಡುಲ್ಲೇರು ಅದೇ ಸಣ್ಣ ಅದೇ ನಿಖಲ್ ದಾದ ಇಂದು ಏನು ಮುಳ್ತಿರ್ದು ತಿತ್ತಲಾಗಿ ಸೈ ಹೊಡುಂದ ದಾದಲ್ಲ ಸತ್ಯ ఆయన ఫన్ పరతాయి కొంచెం మోనేడు ನೀನು ನಾನು ಇಷ್ಟ ಇಲ್ಲ ಅಂತ 1000 ಸತಿ ಹೇಳಿದ್ರು ನಾನ್ ನಂಬಲ್ಲ ಯಾಕತ್ತ ನಮಸ್ಕಾರ ದನಿ ಅಮ್ಮೇರೆಗ ಬಂದು ಸರಿ ಚಂಡಲ್ ಎತ್ತೀರ್ ನೈಸ್ ಏರ್ ನೈಸ್ ಇರಾ ಅಣ್ಣ ಈ ರೀತಿ ಬರ್ತೀನಿ ಇತ್ತೆ ಬನ್ನೋಡ್ಚಾವು ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಈತು ಮ್ಯಾಂಗ್ಳೂರು ವಾಪಸ್ ತಿರ್ತು ಜೊತೆ ಬರೋದಿಲ್ಲ ಆಗ್ಲಿ ಮಾತ ಪಿರಾವಡಲ್ಲೇರು ಯಾ ಫಸ್ಟ್ ಬತ್ತೆ ಆಯ್ಚ್ ಮಸ್ತ್ ಬಂಗ ಬರ್ತಾರೆ ಇಂಚಾಂಡ್ ಎಕ್ಸ್ಪೀರಿಯನ್ಸ್ ನನ್ನ ಬರ್ಪುಜಿ ಅದೇ ನನ್ನ ಯಾವಾಗ ಹೇಗಾಯ್ತು ವೀಕ್ಷಕರೇ ಅದೇ ರೂಲ್ ತರಿ ಒಂದು ದೆಪ್ಪುಜಾರ ಗ್ಲಾಸ್ ಪಾಯ್ತಕ್ಕ ಇಂಚಾಂಡ್ ನನ್ನ ಬರ್ಪುನ ಬಿಡ್ಚಿ ಹಿಂದೆ ಎನ್ನ ಫ್ಯಾನಿಗೆ ಗಾಳಿ ವಾಟರ್ ಬರ್ತಿಜಿ ಅವು ಓಡೆಲ್ಲ ಯಾವ ಜಂಕ್ ಹಾಯ್ ವಿಡಿಯೋ ತಗೊಂಡಿ ಪ್ಲೇ ಸಪೋರ್ಟ್ ಮಾಡ್ದೆ ಇರತ್ತೆ ಇರ್ಲಕ್ಲಿ ಇರ್ದುಂಬುದು ಸಬ್ಸ್ಕ್ರೈಬರ್ ಥ್ಯಾಂಕ್ ಯು ಬದಾದ ಒಂದು ನನಗೆ ಪೈಲಾಡಿ ಎನ್ನಂಚೆ ಎದುರ್ಪಾಟ ಫೈನಲ್ ಯಾನೊಂದು ಚಾನಲ್ ರೈಸ್ ನೇ ಮೂಲ್ತಲೆ ಮೂಲು ಅಯ್ಯಾಂಡು ದಿನೇರ ಬತ್ತು ಕುಲ್ತೇರು ಪೂರ ಅಲ್ಪ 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 ಒಂಜಿಲ್ಲ ಅಲ್ಪ ಇಲ್ಲ ಗಾಯ್ಸ್ ತೂಳೆ ಯಾನ್ ಒಂದು ಯಾನ್ ತಿಂತೀನಿ ನಿಜ ಮಗು ಪೂರ ತಿನ್ನೋದು ಎಂದಿದ ಅದೇ ಮಸಾಲೆ ದೋಸೆನಾ ನಿಂಗೊಂತುಲಾಗೆ ನಾಯಿ ಡಬಲ್ ಬನ್ ಸಿಂಗಲ್ ಕಾಣ್ತದೆ ಬಿಲ್ ಕೊಡ್ಲೆ ಅನ್ನ ಬಂಜಿಜ್ಜಿ ಬರ್ಪುಜೀರ ಓ ತದೋಡು ಯಾನ ಎನ್ನಾಂಡು ತಿಂದು ರಡ್ಡು ಜ್ಯೂಸು ಒಂದು ಪ್ಲೇಟ್ ಗೋಳಿ ಬಜ್ಜಿ ಕೊಟ್ಪೆ ಯಾನು ಈ ತೋಡೆ ಏನಾಳ ಇಪ್ಪು 20 ರೂಪಾಯಿ ಬಾಯ್ ಟೇಕ್ ಕೇರ್ ಆಲ್ ಬಾಯ್ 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 ಅಜ್ಜರ ಬರ್ಪೆ ಬಾಯ್ ರಚಿ ನನ್ನ ಬಾಯ್ ಬಾಯ್ ತಿನ್ನಿ ಬೇಗ ಇದನ್ನಿ ಲೇಟ್ ಆಗ ಇದನ್ನ ಶೇರ್ ಮಾಡಿ ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಕೆಂಪು ಬಟನ್ ಅನ್ನು ಒತ್ತಿ ಕೆಳಗಿನ ಗಂಟೆಯನ್ನ ಬಾರಿಸಿ